ಮಾತೆರೆಗ್ಲ ಓಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡೊಂಜಿ ವಿಡಿಯೋಗು ನಿಕ್ಲೇನ ಮಾತೆರೆಲ್ಲ ಆತ್ಮೀಯವಾಯನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ. ಇನಿ ನಮ್ಮ ಈ ವಿಡಿಯೋಡು ಎವರೇಜ್ ಮಲ್ಪುನು ಎಂಚ ವಾ ಪೊರ್ತುಡು ಮಲ್ಪೊಡು ಪನ್ಪನೇನು ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪಗ ಅವೇಡ ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನು ಶುರು ಮಲ್ಪಗ ಈತ ಯಾನ್ನಿಕ್ಲೆಗೆ ತೊಯ್ಪವನ ಅಂಚಿನ ಒಂದು ಎನ್ನ ಹೊಸತ್ ಡಿಮ್ಯಾಟ್ ಅಕೌಂಟು ಒಂದು ಓಪನ್ ಮಲ್ತು ಯಾನು ಒಂಜಾರೆ ತಿಂಗಳು ಆಡ್ ಸೊ ಐತ ಒಂಜಿ ಏಷ್ಯನ್ ಪಾಯಿಂಟ್ ತುಲೆ ಒಂದು ಲಾರ್ಜ್ ಕ್ಯಾಪ್ ಕಂಪನಿ ಒಂದಿತ್ತ 7% ಮೈನಸ್ ಉಂಟು. ಯಾನು ಒಂದಿಟ್ಟು ಆಜಿ ಶೇರ್ನು ಬೈ ಮಲ್ದೆ ಆಜಿ ಪಂಡಂದ್ರೆ ಒರೋನೆ ಬೈ ಮಲ್ಜಿ ಯಾನು ಒರ 2 ಶೇರ್ ಬೈ ಮಲ್ದೆ 5ಕ್ಕೆ ಒಂದೊಂಜಿ 5% ಬೂರ್ನ ಪುರ್ತುಡು ಕುಡೊಂಜಿ 2 ಶೇರ್ ಬೈ ಮಲ್ದೆ. ಸೊ ಇತ್ತೊಂಜಿ 7% ಮೈನಸ್ ಉಂಡು. ಈತ ಬೋಡ್ದಂಡ ಕೂಡ ಒಂತೆ ಶೇರ್ನು ಬೈ ಮಲ್ಪಲಿ ಅಂಡ ಈತ ಮಾರ್ಕೆಟ್ ಡೌನ್ ಇಪ್ಪು ನೇಡ್ದವರ ನಾನೊಂತೆ ವೆಯ್ಟ್ ಮಲ್ಪಲಿ ಒಂಜಿ 10% ಮೈನಸ್ ಬತ್ತಂದ ನಮ್ಮ ಒಂದಕ್ಕೆ ಕುಡೊಂಜಿ 2 ಶೇರ್ ನಿಕುಲು ಅಂಚತ್ತು ತುಲೆ ಏತ್ ಬೈ ಮಲ್ಪರ ಅವು ಮತ್ಲಬ್ ಬೂರ್ಜಿ ದಯ ಪಂಡ ನಿಕುಲು ಒಂಜಿ ಶೇರ್ ಬೈ ಮಲ್ತಂಡಲ್ಲಿ ಯಾವನ ಒಂಜಿ 10% ಮೈನಸ್ ಡಿಪ್ಪನಾಗ ಈಜಿನ ಲಾರ್ಜ್ ಕ್ಯಾಪ್ ನಿಕ್ಲೆಗೆ 5% ಮೈನಸ್ ಡಿಪ್ಪನಾಗ 1% ಒಂಜಿ ಶೇರ್ 2 ಶೇರ್ ಬೈ ಮಲ್ತಂಡ ನಮ್ಮ ಪೋರ್ಟ್ಫೋಲಿಯೋಡು ಕಂಪನಿ ಜಾಸ್ತಿ ಆವೊಂದು ಪೋಪುಂಡು ಪಂಡ ಶೇರ್ ಜಾಸ್ತಿ ಆವೊಂದು ಪೋಪುಂಡು ಈತ ಏಷ್ಯನ್ ಪಾಯಿಂಟ್ ಒಂಜಿ 5% ಇಪ್ಪನಾಗ ದಯ ಪಂಡ 3,000 ಚಿಲ್ಲರೆ ಪ್ರೈಸ್ ಉಂದೆತ ಇತ್ತದ ಉಂಡು 2,230 ರೂಪಾಯಿ ಉಂಡು. ಸೊ ಅಂಚದು ನಮಕ್ 10 ಶೇರ್ನದ ಅಲ್ಲ ಬೈ ಮಲ್ಪಾರೆ ಆಪುಜಿ 10 ಶೇರ್ ನಿಕ್ಲೆಗೆ ಬೈ ಮಲ್ಪಾರೆ ಉಂಡು ಅಂದ ಓರ ನಿಕುಲು ಬೈ ಮಲ್ತದೆ 5 ಬೊಕ್ಕ ಒಂಜೊಂಜಿ ಶೇರ್ನು ಬೈ ಮಲ್ತಂಡಲ್ಲಿ ಯಾವನು ಒಂಜಿ 2 ಶೇರ್ 3 ಶೇರ್ ಒಂಜಿ 10% ಬೂರ್ನಾಗ 5% ಬೂರ್ನಾಗ. ಸೊ ಇಂಚ ನಿಕುಲು ಎವರೇಜ್ ಮಲ್ತಂದು ಪೋರಿ ಅಂಚನೆ HDF ಬ್ಯಾಂಕ್ ತುಲೆ ಒಂದೆತ್ತ 4% ಯಾನು ಪ್ಲಸ್ ಉಡುಲ್ಲೆ. ಸೊ ಒಂದುಲು ಒಂಜಿ ಬೂರ್ನಾಗ ಇತ್ತೆ ತುಲೆ ಇನಿ ಪ್ಲಸ್ ಉಂಡು ಅಂತೆ. ಸೊ ಏಪ ಒಂಜಿ 5% ಮೈನಸ್ ಬರ್ಪಡು ಆ ಪಡ್ತುಡು ಕುಡಾತ್ ಶೇರ್ನು ಒಂದೇಕ ಆ್ಯಡ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪಲಿ ಅಂಚನೆ ಒಂದು ಇಡೇರ ಒಂದುಲ ಪ್ಲಸ್ ಉಂಡು ದಯಪಂಡ ಯಾನು ಒಂದೇಟು 200 ಶೇರ್ನಂತೆ ತೊಂದೆ ಎನ್ನ ಎವರೇಜ್ ಪ್ರೈಸ್ 150 ಅಂಡಿತ್ತ 100 ಆಜಿಪಡುಂಡು ದಯಪಂಡ ಒಂದುಲ ಮೈನಸ್ಗೆ ಬರ್ಪುಂಡು ಒಂಜಿ 15% ಮೈನಸ್ ಬತ್ತಂಡ ಒಂದೇನು ದೆತೊಂಡಲಿ ದಯಪಂಡ ನಿಕ್ಲು ಒಂಜಿ ಶೇರ್ ದೆತೊಂಡಾರ್ದಂಡ 2 ಶೇರ್ ದೆತೊಂಡಾರ್ದಂಡ ನಿಕ್ಲೆ ಗೊತ್ತಾಪುಂಡು ಒಂಜಿ ತಿಂಗೋಲ ಅನ್ನಾಗ ಆ ಒಂಜಿ ಮೈನಸ್ ಆಂಡ 8% ಮುಟ್ಟ ಮೈನಸ್ ಪೋಪುಂಡು ಪನ್ಪುನಂಚ ಸ್ಟಡಿ ಆಪುಂಡು ನಿಕ್ಲೆಗೆ ಇನಿ ಒಂಜಿ 20% ಮೈನಸ್ ಪೋಂಡು ಪನಕ ಒಂಜಿ 15 ದಿನ 20% ಮೈನಸ್ ಪೋಂಡುಂದ 5ಕ್ಕೆ 10 ದಿನ ಹೊಡೆದ ಅವು ರಿಕವರ್ ಆಪುಂಡು 5ಕ್ಕೆ ನಿಕ್ಲೆ ಗೊತ್ತಿಪ್ಪುಂಡು ಅವು ಮೈನಸ್ ಪೋಂಡು ಒಂಜಿ 20% ಮುಟ್ಟ ಪೋಪುಂಡು ಆ ಪೊರ್ತು ಮುಟ್ಟ ನಿಕ್ಲು ವೆಯ್ಟ್ ಮಲ್ಪಲಿ. ಸೊ ಅಂಚನೆ ರತನ್ ಇಂಡಿಯಾ ಪನ್ಪುನಂಚಿನ ಕಂಪನಿ ತುಲಿತ 15% ಮುಟ್ಟ ಮೈನಸ್ ಉಂಡು ಒಂದು ಇತ್ತೆ ಬೈ ಮಲ್ಪೊಂಡು ಒಂಜಿ ವೇಳೆ 20% ಮೈನಸ್ ಬಂದಾಗ ಕುಡೊಂಜಿ 25 ಶೇರ್ ಬೈ ಮಲ್ಪಲಿ. ಸೊ ಅಂಚ ಪ್ರತಿ ಒಂಜಿ ಒಂದೆಲ್ಲ ನಿಕ್ಲು ಬೈ ಮಲ್ಪನಾಗ ತುಲೆ ಟಾಟಾ ಟೆಕ್ನಾಲಜಿ ಉಂಡು ಒಂದುಲ 10% ಮೈನಸ್ ಉಂಡು ಒಂದೆಲ್ಲ ಎವರೇಜ್ ಮಲ್ಪೋಲಿ ಏನು ಕಿತ್ತ ಬೋರ್ಡ್ನಡ ಬಟ್ ಯಾನು ಕೂಡ ವೆಯ್ಟ್ ಮಲ್ತೊಂದುಲೆ ದಯಪಂಡ ಮಾರ್ಕೆಟ್ ಡೌನ್ ಇಪ್ಪು ನಡೆದವರ ನಾನಾತ್ ತಿರ್ತುಬೂರು ಪನ್ಪುನಂಚಿನ ಒಂಜಿ ಹೋಪು ಬೊಕ್ಕ ನಿಕ್ಲಿ ಏಪಲ್ ಅಂಚೆ ಒಂದು ಅಲ್ಪರದ್ರಿ 5% ಬಂದಾಗ ಒಂಚೂರು ಬೈ ಮಲ್ಪಲಿ ಸ್ಟಡಿ ಮಲ್ತಿ ಬೊಕ್ಕ ನಿಕ್ಲೆಗೆ ಅಂದಾಜು ಹಾಪುಂಡು 8% ಮುಟ್ಟ ಅವು ತಿರ್ತು ಬೂರುಂಡು ಸ್ಮಾಲ್ ಕ್ಯಾಪ್ ಒಂದಂಡೆ ಇರಗ 40% ಮುಟ್ಟಲ್ಲ ತಿರ್ತು ಬೋರ್ನಂಚಿನ ಚಾನ್ಸಸ್ ಉಂಡು. ಒಂಜಿ ವೇಳೆ ಇರಾನ್ ಬೊಕ್ಕ ಇಸ್ರೇಲ್ದ ಯುದ್ಧ ಮಿನಿ ಪ್ರಾರಂಭ ಮಾಡಿದ್ರೆ ಆಜಿಪ 12% ತಿರ್ತು ಬೋರ್ನಂಚಿನ ಚಾನ್ಸಸ್ ಉಂಡು. ಅಂಚದು ಶೇರ್ ಮಾರ್ಕೆಟ್ ಹೂಡಿಕೆ ಮಲ್ಪಂಗೆ ನಮ್ಮ ಪೂರ ನ್ಯೂಸ್ನೆಲ್ಲ ತೂವಡಾಪಡು ಸ್ವಲ್ಪ ಏನು ಆವೊಂದುಂಡು ಬೊಕ್ಕ ರೆಗ್ಯುಲರ್ ಅದು ಮಾರ್ಕೆಟ್ ಡೌನ್ ಬರ್ತದಂಡ ಒಂಜಿ 20% ಬೈ ಮಲ್ಪಲಿ ಸ್ಮಾಲ್ ಕ್ಯಾಪ್ನು ಅಂಚನೆ ಮಿಡ್ ಕ್ಯಾಪು ನಂಡ ಒಂಜಿ 10% ಬೈ ಮಲ್ಪಲಿ ಅಂಚನೆ ಲಾರ್ಜ್ ಕ್ಯಾಪು ನಂಡ ಒಂಜಿ 5% ಡೌನ್ ಇಪ್ಪನಾಗ ಬೈ ಮಲ್ಪಲಿ. ಸೊ ಈ ರೀತಿ ನಿಕ್ಲು ಮಲ್ತಾರಂದ ನಿಕ್ಲೆಗೆ ಸ್ಲೋಲಿ ಅದು ನಿಕ್ಲೆನ ಪೋರ್ಟ್ಫೋಲಿಯೋಡು ಕಂಪನಿಲ ಶೇರ್ ಜಾಸ್ತಿ ಹಾಕೊಂಡು ಸೊ ಸ್ಲೋಲಿ ಕೆಲವು ದಕ್ಕಲು ತಿಂಗಳು SIP ಮಲ್ಪೇರು ಪಂಡ ತಿಂಗಳಿಗೂ ಸಂಬಳ ತಿಕ್ಕನಂಚಿಟ್ಟ ಪೊರ್ತುಡು ಈತು ಪೊರ್ತುಡಿಗೆ ಎನ್ಕು ಒಂಜಿ ಕಂಪನಿದ ಒಂಜಿ 2 ಶೇರ್ ಬರೋಂದು ಪಡೋದು. ಸೊ ಅಂಚಲ ಮಲ್ಪಲಿ ದಯ ಪಂಡಂಡ ಆ ಪೊರ್ತುಡು ಓಲ ಹೆಚ್ಚಿಗೆ ಆದಿತ್ತು ನಿಕ್ಲೆಗೆ ಮಸ್ತ್ ರೇಟೆಡ್ ಶೇರ್ ತಿಕ್ಕೊಂಡು
ಐದು ನಿಕ್ಲು ಶೇರ್ನೇ ಕಂಪನಿನೇ ದಿನೋಲ ಶೇರ್ ಮಾರ್ಕೆಟ್ ತಗೊಂಡಿತ್ತಾರ ಅಂಡ ನಿಕ್ಲಿಗೆ ಏಪ ಕಮ್ಮಿಡು ಉಂಡು ಅಪ್ಪಗ ನಿಕ್ಲಿಗೆ ಬೈಮಲ್ಲಿ 5% 10% ಬೋರ್ಡ್ ಅಂಚಿಟ್ಟು ಪುರ್ತುಡು ನಮ್ಮ ಎವರೇಜ್ ಮಾಲ್ತಂದು ಪೋಲಿ ಅಂಚಂದು ನಮ್ಮದಲ್ಲ ಮಲ್ಲ ಇನ್ವೆಸ್ಟ್ಮೆಂಟ್ ಮಲ್ಪನಾಕ್ಲ ದಾಲಾತ್ ನಮ್ಮ ಒಂದೊಂದೇ ದುಡ್ಡು ಇನ್ವೆಸ್ಟ್ಮೆಂಟ್ ಮಲ್ಪನು ಅಂಚದು ಎವರೇಜ್ ಮಲ್ಪರೆ ಮಸ್ತ್ ಬಂಗೊಂಡು ಅಂತೂ ಶೇರ್ನೇ ಆ್ಯಡ್ ಮಲ್ತಂದು ಪೋಂಡ ಕ್ರಮೇಣ ನಮ್ಮ ಶೇರ್ಲ ಜಾಸ್ತಿ ಆಪುಂಡು ಸೊ ಐತೊಟ್ಟಿಗೂ ನಮಗೆ ಲಾಭಾಂಶಲ ಜಾಸ್ತಿ ಆಪುಂಡು ಕೆಲವುದಾಗಲ 10% పోనుండు 10% పోనుండు ಖಾಲಿ ಎನ್ನಿದೆ ಕುಲ್ಲು ಬೇರೆ 15% ಪೋಡು ಈ ಜಾಪಗ ಒಂಜಿ ಶೇರ್ನ ತೆತ್ತಲೆ 10% ಒಂಜಿ ವೇಳೆ ಏರ್ನಿಂದ ಅಂಡಲ ನಾವು ಬೇಜಾರಿಗೆ ಒಂಜಂಡಲ ಶೇರ್ ನಮ್ಮ ಬೈ ಮಲ್ತಾ ಪಾಡದು ಸೊ ಅದಕ್ಕೋಸ್ಕರ ಎವರೇಜ್ ಮಲ್ಪಡಲ್ಲ ಶೇರ್ ಮಾರ್ಕೆಟ್ ಭಾರಿ ಮುಖ್ಯವಾದ ಇಪ್ಪನಂಚಿನ ಇದೊಟ್ಟಿಗೆ ಒರೋನೆ ನೆಡ್ದು ಒಂದೊಂದೇ ಶೇರ್ನ ದೆತ್ತೊಂದು ಪೋಪನಲ್ಲ ಎಡ್ಡೆನೆ ದಯಪಂಡ ವರ್ಷಡು ಒಂಜಿ 4 ಸಾರಿ ರಿಸಲ್ಟ್ ಬರ್ಪಣು 3 ಸಾರಿ ರಿಸಲ್ಟ್ ಬರ್ಪಣ ಅಂಚಿಟ್ಟು ಪೊತ್ತುಡು ರಿಸಲ್ಟ್ ಇಡುವಲ್ಲದಾಲ ಪ್ರಾಬ್ಲಮ್ ಇತ್ತಂಡ ಆಪಗ ಮಾರ್ಕೆಟ್ ಬೋರ್ನ್ ಅಂಚಿನ ಕಂಪನಿ ಬೋರ್ನ್ ಅಂಚಿನ ಚಾನ್ಸಸ್ ಉಂಡು ಆ ಪುರ್ತುಡುಲ್ಲ ನಮಗೆ ಆ್ಯಡ್ ಮಾಡ್ತಂದು ಪೋಲಿ ಸೊ ಒಂದಿಟ್ಟು ನಮಗೆ ಲಾಭಾಂಶ ಜಾಸ್ತಿ ತಿಕ್ಕೊಂಡು ಸೊ ಅದಕ್ಕೋಸ್ಕರ ಶೇರ್ ಮಾರ್ಕೆಟ್ ಒವೇ ಒಂಜಿ ಕಂಪನಿಗೆ ಹೂಡಿಕೆ ಮಲ್ಪುಂಡ ಐತ ಬಗ್ಗೆ ತೆರಿಯೊಂದು ಕಲ್ತೊಂದು ಹೂಡಿಕೆ ಮಲ್ಪುಲೆ ಬೊಕ್ಕ ಏರ್ ಮಾತ್ರ ನನ್ನಲ್ಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಕುಡಂಜಿ ವಿಡಿಯೋದೊಟ್ಟಿಗೆ ತೆಗೆಗ ಆದ ಮಟ್ಟ ಮಾತ್ರೆಗಳ ಓಡಲ್ದಿಂಜಿನ ಸೊಲ್ಮೆಲು ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಹಿಂದ್.